ಹಾಯ್ ಹಲೋ ಎಂಚೊಲ್ಲಾರ ಮಾಂತಿರ್ಲ ಚಾ ಪರಿಹಾರ ದಾದ ತಿಂಡಿ ಮಾಂತಿರಿಗ್ಲ ಗುಡ್ ಮಾರ್ನಿಂಗ್ ಹುಷಾರುಲ್ಲಾರ ಯಾಲ ಮಸ್ತ್ ಮಸ್ತ್ ಹುಷಾರಿಲ್ಲ ಏನು ಅಪ್ಪೆಲ್ಲ ಬೈದೆ ಅಂಚ ಇಲ್ಲದೊಂಜಿ ವೀಡಿಯೋ ಮಲ್ಪುಗಂದು ತೋಟ ಪುರ ಚಪ್ಪು ಬೇಂಕ್ಲ ಇಕ್ಲೆಡೆಲ್ಲ ಪಾತೆರೋ ಒಂದು ಪೋಯಿ ಕೋಡೆ ಮಸ್ತ್ ಬರ್ಸ ಇಂಚಿ ಕಂಡ ಬಟ್ಟೆ ಬರ್ಸ ಗಾಳಿ ನಿಕ್ಲಂಚಲಿ ಇತ್ತು ನಂಚನಿ ಹೋಯ್ ಪುರ ತೋಟ ಬರುತ್ತೆ ಜಪ್ಪವಾಗಿ ನಿಕ್ಲಿ ಇಂಕ್ಲಿಗೆ ಲಾಂಜೊಕ್ಲಿ ಚಪ್ಪ ಉರಿಯ ಮಲ್ದೇನು ತೋಟ ಎಂಚ ಪುರ ತೋಟ ಮಲ್ದೇರಪ್ಪ ಅಂದು ಗಾಳಿ ಪೂರ ಬಾರೆ ಪುರ ಮಗಿರ್ತುಂಡು ಇಂಗ್ಲ ಫಸ್ಟಿಗೆ ಮುಲ್ಪ ಇಲ್ಲಿ ಇತ್ತುಂಡು ದುಂಬು ಪರತ್ತಿ ಇಲ್ಲಿ ಇತ್ತುಂಡು ಒಂದು ರೋಡ್ ಇಜ್ಜಾಂಡು ಇಂಕ್ಲ ರೋಡ್ ಮಲ್ತು ಕೊರ್ನಿ ಜಾಲ್ಡ ಬರೋಂದಿತ್ತೀರು ಗಾಡಿ ಪುರ ಬರ್ಪ ಬೊಚ್ಚು ಬಂಡದು ಪಪ್ಪ ಮೂಲು ಜೇಸಿ ಪಿಡಿದು ರೋಡ್ ಮಲ್ತು ಕೊಡ್ತೀರು ಮೂಲಂಜಿ ನೀರ್ದ ಟ್ಯಾಂಕ್ ದೀತೇರು ತಲೆ ಮೂಲಂಜಿ ಕೂಡ ರೋಡ್ ಮಲ್ತು ಕೊಡ್ತೀರಿ ಇಂಚು ಪಾರ ಅವಳು ಅಪ್ಪನ ಜೇಸಿಬಿಟ್ಟು ರೋಡ್ ಮಲ್ತು ಕೊಡ್ತಾನು ಕೋಡೆ ಬರ್ಸ ಪೂರ ಬಾರೆ ಪೂರ ಮಗ್ರದ್ದು ನಿಂಕಲ್ಲ ಇಂಚೆ ಬಾರೆ ಮಗಡ್ದು ರಡ್ಡತ್ತು ಮೂಜಿ ಮೂಜಿ ಬಾರೆ ಮಗಡ್ದುಂಡು ಅವಳ ಮಲಮಲ್ಲ ಕೈಲಿ ವಾಟ್ರ್ ಆತನ ಬಾರೆ ಬರಮ್ಮ ಮೂಲ ಕಿರಿಂಗ್ ನಡ್ತೀರಪ್ಪ ಅಂಚನೆ ಕೋಡೆ ಬರ್ಸತ್ತ ಕಂಡ ಬಟ್ಟೆ ಗುಜ್ಜೆಲ್ಲ ಆತುಂಡು ತೋಜನೆ ಸೂರ್ಯದೇವರನ್ನೇ ತೋಜಂದುಂಡು ನೇ ಮುಲ್ಪಲುಂಡು ಸಾದಿ ನಿಲ್ಲ ಪೊಪ್ಪುನ ತಿರ್ತು ತಪ್ಪು ಬಿಜಕ್ರೆ ಪೊಪ್ಪುನ ಸಾದಿ ಒಂದು ಲಬ್ಬರ್ ನಡ್ದಿತ್ತ ಇಂಕ್ಲು ಫಸ್ಟಿಗೆ ಲಬ್ಬರ್ದು ಎತ್ತಿದ್ದು ಕಂಗ್ದೆ ದೀತಿಯರ್ ಪಪ್ಪ ಶೋಕುಂಡು ಕಂಗ್ದೆ ನೀರು ದೇವಸ್ಥೆ ಪುರ ಮಲ್ದೇರು ಮಸ್ತ್ ಮಗಡ್ದು ಮಾತ್ರ ಬಾರೆ ಎಲ್ಲ ಒಂದು ನರ್ಸರಿದು ಕೊನೆ ಅದನ್ನ ಗುಜ್ಜ ಆತು ಮಯಾನ ಪುರ ಇಜ್ಜು ನೆಟ್ಟು ಬಾರ್ಲಾಯ್ ಕಪ್ಪು ತಿನ್ನಾರ ನೆಟ್ಟು ಈ ಸತಿ ಇಜ್ಜ ಅಂದು ಕಿನ್ನಿ ಕಿನ್ನಿ ನೀನು ಉಂಡು ಹೊರಿಂದ ಬಚ್ಚವು ಒಂದಲ್ಲ ನರ್ಸರಿ ಬತ್ತಾವದು ಮಸ್ತ್ ಗುಜ್ಜಾಬ್ ನಾಂಡ ತೋಟ ಪುರ ಕ್ಲೀನ್ ಉಂಡು ಕೊಡೆ ಬಸ್ ಬತ್ತು ಗಾಳಿಗಂತೆ ಬಾರೆ ಪುರ ಮಗರದುಂಡು ನೆಟೆಲುಂಡು ಕಂಗ್ರೈ ಪೆರಂಗಲಕ್ಕಾಯಿ ಎಲ್ಲವೂ ಎಂಕ್ಲು ಇಲ್ಲು ಪಿಂಕ್ ಕಲರ್ ತೋಜನ ತಿಲ್ಲು ಇಂದು ಡೈರೆಕ್ಟ್ ಹಂಚಿ ಹೋಗ್ಕೊಂಡು ರೋಡು ಪಕ್ಕಿಲಿನ ಚಿಲಿಪಿಲಿಕೆ ಏನೊಂದುಂಡ ಏತು ಮಗಡ್ದುಲಿ ಬಾರೆ ಕೊಡೆ ಗಾಲಿಗೆ ಮಸ್ತ್ ಮಗಡ್ದುಂಡು ಅಪ್ಪ ಗಂಜಿ ಇಡೀ ದಿನಂತ ಬೇಲೆ ಉಂಡ ಅಂದ್ ಬಾರೆ ಕಡ್ಪುನನಿ ಚಿಕ್ಕದೊಂಜಿ ಮರ ಆತನ ಮಲ್ಲ ಮುರಣಿ ಬೈದು ನಗ್ಲಿಂಗ ಚಿಕ್ಕೊಂಜಿ ಕೊನ ತಾತ ಆಜಿ ಚಿಕ್ಕಿತ್ತುಂಡು ಅಮ್ಮೊಂಜಿ ಆಜಿ ಚಿಕ್ಕದು ಒಂದಿರು ರೋಡ್ ಸೈಡ್ ಅತ್ತೇಂಡು ತಿರ್ತಿ ಬುಳೆದಿತ್ತು ಸೀದಾ ಜೋಕ್ಲು ಶಾಲೆ ಹೋಗ್ಬಂದು ಜೋಕು ಎಂದು ಹೋಗ್ತೀರಿ ಎಂಕ್ಲೆ ಗೊತ್ತೇ ಆಪುಜಿ ಒಂಜಿ ತಾನ ತಾರೆ ನಡ್ತಿರು ಅಪ್ಪನ ಇಲ್ಲಡಿತ್ತಿನ ಬೇಲೆ ಒಂದು ತಾರೆ ನಡ್ಪುನು ಬಾರೆ ಕಂಗ್ರಿ ನಡೋಂದು ಇಪ್ಪೇರು ಡಾಂಜೋಕ್ಲೆ ಏರ್ಲಿಚ್ಚತ್ತ ಅಪ್ಪನ ಬೇಲೆ ಅನ್ಪುಡು ಜೋಕ್ಲೆ ಪುರ ಆವಿಡಾತ ಕೆಲಸ ಮಲ್ತೊಂದು ಪೆತ್ತಲೇನ ಪುರ ಮಲ್ತೊಂದು ಕೆಲಸ ಇತ್ತಿನ ಕೆಲಸ ಪೋಪಿರು ಅಮ್ಮಲೊಪ್ಪಲ ಜನ ಇಲ್ಲಡ ರಡೆ ಜನ ಇಪ್ಪು ಇಲ್ಲಡಿತ್ತೆ ಮುಜ್ಜನಕ್ಕೆ ಮದ್ದೆ ಆಯ್ತುಂಡು ಒರ್ತಿ ಬ್ಯಾಂಗ್ಳೂರು ಜನ ತಿರ್ತು போய் ತಿರ್ತಲು ತೋಟ ಉಂಡೆಂಕಲ ಅದೇ ಒಂದೇ ಇಲ್ಲ ಎಂಕಲ ಒಂದು ತಾನ ಫಸ್ಟ್ ತಾನ ಸೆಕೆಂಡ್ ಇಲ್ಲು ಕೊಂಚ ಕೊಟ್ಯ ಕಿದೆತ್ತು ಪುರ ಮಲ್ದೇರು ಒಂದು ಗೊಬ್ಬರದ ಮೊಟ್ಟೆ ಮಲ್ತೀತೀರು ಅಪ್ಪ ಕಂಗದೇಕ ಹೊಡತ್ತ ಪಾಡ ನಿಜ ಪಪ್ಪ ಮಸ್ತ್ ಬಾರೆ ಮಗರ್ದುಂಡು ಕೊಂಡ ಬೆಟ್ಟೆ ಮಗರ್ದು ಬಾರೆ ಇಡೀ ದಿನ ಉಂಡಂದು ಕಡ್ಪರ ಬಾರೆ ಕೋರ್ಲೆಲ್ಲ ಪೋಯ್ ತಿತ್ತು ಪೋಯ್ ಬರ್ಬನ ನಿಕ್ಲ
ജംനേറുള്ള പെരങ്ങയില പോയി തിത്ത് പോയി ಇಂಚನೆ ನೀರು ಇಜ್ಜಂಡು ಪೂರ ಖಾಲಿ ಆದಿತ್ತು ನೋಡಿ ನಿಂತಿರಮ್ಮ ನೀರು ಪಂಡಲ್ಲು ಏನೇಮಂಡ പോയി ನೆಟ್ಟಂಗ್ಳು ಮೀನು ಪತ್ತೊಂದು ಎಲ್ಲಿಪ್ಪುನಗ ಡೆಂಜಿ ಮೀನು ಪರತ್ತು ನೀಡು ಬರ ಗೊಬ್ಬೊಂದಿತ್ತ ಅವಳೇನಾದ್ರು ಮಿತ್ತು ಸಂಕ ಮಲ್ತೊಂದುಲ್ಲೇರಿಗೆ ಅಮ್ಮ ಅವಳಂತೇರು ನೀರು ಎಜ್ಜಿ ಮರಣ್ಣು ದಕ್ಕಂದು ಎಡ್ಡಂಡು ಬರ್ಸ ಮಸ್ತ್ ಬರ್ಸಲ್ಲ ನೀತು ನೀರು ಆತನು ಕೊಡದ ಬರ್ಸಾಗು ನೆಟ್ಟು ಮಸ್ತ್ ಮೀನು ಬುರುಂಡು ನೀರು ಅಜ್ಜನಾಗ ಕಂಡಬಟ್ಟ ಮೀನು ಬರ ಪತ್ತು ಬೇರು ಕೆಲವು ಜನ ಬರ್ಪೇರು ಮೀನು ಪತ್ತಾರಂದಿ ಇಲ್ಲಿ ಎಲ್ಲಿಪ್ಪನಾಗ ನೆನಪು ಅಲ್ಲ ಪೋಯ್ ತೋಟ ಉಂಡಂಚಿ ಮಸ್ತ್ ಕಂಡ ತೋಟ ಇಂಕಲ್ಲಾನಿ ಮರಿಯಾಳದಕ್ಕೆ ಹೊಸ ನೀರು ಬತ್ತಲಕ್ಕೆ ಬಹುದು ಅಂತಲಿ ತೋಟ ನೀರು ಗಾಳಿಗೆ ಪೂರ ಮಡಲು ಓಲೋಲ್ ಬೂರ್ದುಂಡು ಪಚ್ಚೆ ಪಚ್ಚೆ ಏನೇ ತೋಜಿರು ಬರ್ಸ ಬತ್ತದು ಬಜ್ಜಿ ಬೂರ್ದುಂಡು ಬಜ್ಜಿ ಇಲ್ಲ ಬೂರ್ದುಂಡು ತೋಟ ತೋಜಂಡಿ ಇಕ್ಲೇನ ತೋಟ ಒಂದು ಆ ಸೂರ್ಯದೇವರನ ಬೆಳಕು ಈಡ ಅಂತ ಬಂದಾಗ ಬೇತೋಜುಂಡು ಮನಳಿದು ಬೂರು ಪೂರ ತಿಟ್ಟು ಪೋತುಂಡು ಮಸ್ತ್ ನೀರು ಉಂಟುದು ಮುಂದು ಏತು ನೀರುಂಟುದಿಲ್ಲ ಈಗ ಆತ ಬರ್ಸ ಹೋದುಂಡು ಕಪ್ಪೆದೆ ನೂರೇ ಯಾ ನಮ್ಮರಣ್ಣದೊಂಜಿ ವೀಡಿಯೋಡು ಏನು ಸೋಂಕದ ಕೆತ್ತೆ ಪೊನ್ನೆದ ಬಂದಿತ್ತ ಉಂದೀರೆ ಉಂದೀರೆ ಸರಿ ತೂನ್ಲೆ ಒಟ್ರಾಸ್ಕೊನದ್ದು ಕೆತ್ತೆ ಪೂರ ಸೋಂಕು ಮಲ್ಪೋಚಲಿ ಉಂದೀರೆ ಮುಟ್ಟರ್ತ ಜಪ್ಪನ ಉಂದೀರೆ ಗೊತ್ತಿಜಂದ ಊಲ ಮಲ್ಪೋಚಿ ನಿಕ್ಲು ಸರಿ ತೂವೊಂದು ಕಷೆ ಮಲ್ಪಲಿ ಜಾಗ್ರತೆ ಬೋಡ್ದ ಬಂಡ ಮರ್ದುಬ್ರ ಮಲ್ಪನಾಗ ವಿಡಿಯೋ ಸರಿ ತಪ್ಪು ತೂವಂದ ಊಲತ್ತಿ ಮರ್ದು ಮಲ್ಪರ ಪೋಚಿ ಜೋಕ್ಲೆಗಾಡೆ ಏರೆಗ್ಲಾಡು ಪಂಡ ಜಾಗ್ರತೆ ಮುಖ್ಯ ಇಂಚುಂಡು ನೆಟ್ಟ ಪೂರ ನೀರು ಉಂತಿಂದಿಲ್ಲ ಎತ್ತು ಶೋಕ್ ನೀರು ಬೇಯ್ದು ಈಗಲ ಕೆರೆ ಮಾತ್ರ ತೋಜು ಒಂದು ಸೈಡ್ ಉಂಡು ಅಪ್ಪ ಅನಿ ನೀರಿಗೆ ಬಂಗ ಪಂಡದು ಕೆರೆ ಜೆಸಿಬಿ ಕನತ್ತ ಹುಡ್ಪದೀರು ಜಿಗುಜ್ಜದ ಮರಲ್ಲ ಅಂಜು ಮಂಗಿಲ್ಲ ದೀಪುಜ ಜಿಗುಜ್ಜೆ ಮಸ್ತ್ ಜಿಗುಜ್ಜೆ ಅಪ್ಪ ಮಲ ಮಲ್ಲ ಜಿಗುಜ್ಜೆ ಒಂಜಲ ದೀಪುಜ ಮಂಗಿಲ್ಲ ಪೂರ ತಿನ್ಪ ಎಂಗ್ಲೆ ಒಂಜಲ ತಿಕ್ಕುಜಿ ಕಂಡಡ್ ಲಾಯ್ಕ್ ನೀರು ಉಂಟು ಎಡ್ಡೆ ಮುಂಚಿ ಬರು ಪಪ್ಪ ನಡ್ತೀರು ನಿಜನ ಊಲಿದ್ದೆ ತೋಟ್ರು ಮಸ್ತ್ ಉಂಡು ಎಡ್ಡೆ ಮುಂಚಿಗೆ ಪೇರಂಗಾಯಿ ಮಂಗೇರಲ್ಲಿ ಮಾತ್ರ ಊಲದಿ ಪೂಜ ಅಕ್ಕನ ಇಲ್ಲಗ ಪೋಯಿ ಬಲೆ ಬಲೆಯಾ ನಿಕ್ಲ ಬಲೆ ಬಿರಾರ್ದು ಮೊಗ್ರಾಡು ಜನ ಪಿರಾಡಿ ಒಳ್ಳೆಯರು ಬಲೆಯಾ ತೋಜಾರ ನಿಕ್ಲು ಓ ಬಾವುಟ ಹತ್ತಿಯೇ ಬೇಲ ಜನ ಬಣ್ಣ ಮೇರೆ ಬರಲ್ಲ ಮೇರೆ ಲಾಯ್ಕ್ ಬೇಲ ಅಂತ ಬೇರು ಆ ಕಡೆ ಬನ್ನಿ
ಇದು ಲೈಕ್ ಮಂತ ಬೇಲ ಅನ್ಪರತಾ ಜನ ಬಡ್ಡ ಮೇರೆ ಕಾಂಟ್ಯಾಕ್ಟ್ ಮಲ್ಪ್ಲಿ ಹಂಚನೆ ಅನ್ನಲ್ಲ ಕಾಂಟ್ಯಾಕ್ಟ್ ಮಲ್ಪ್ಲಿ ಹಾಂ ಹಾಯ್ ಪುಯ್ ಅಕ್ಕನ ಕಡೆ ಪುಯ್ ಪುಯ್ ಅಕ್ಕನ ಕಡೆ 3 ಜನ ಅಕ್ಕನ ಕಡೆ ಪೋಂದಿಲ್ಲ ವಿಡಿಯೋ ಮಲ್ಲಿ ತುಂಬ ನಂಗೆ ಕೆಲದಕ್ಕೆ ಗೊತ್ತಿದ್ದು ದಾದಾ ಅಂತ ಏನು ಬೇರೆ ಜಲ್ಲಿ ಪುಯ್ಯ ಬತ್ತು ಬೂರ್ದುಂಡು ಮೋರಿ ಕಟ್ಟೊಂದಿಲ್ಲ ಮೂರು ಬಣ್ಣದ ಸಂಕ ಹಾಪುಣೊಂದು ಉಂಡೆ ಅಕ್ಕನ ನಿಂಡು ತೋಚು ಮೂಲೆ ಕೋಡೆ ಎಲ್ಲೋ ಕೇಳು ಅರ್ಥೊಂದಿಲ್ಲೇರ ಅಂತ ಗಡ್ಡು ಸೀಟಿನಲ್ಲಿ ಕನಕನ ತೋಟ ದಾದಾಂಡ ತೀರ್ತಕ್ಕ ಅಕ್ಕನ ಮನೆ ಬರ್ತಂದಲ್ಲಿ ಹಾಯ್ ಮಲ್ಪು ಮರೆಯ ಹಾಯ್ ಮಲ್ಪು ಒಂದೇ ಮಲಕನ ಮಾಮಿ ಮೂಲೆ ಇಲ್ಲೊಕ್ಕೆಲ್ಲ ಹತ್ತಿನ ಗೋಡೆ ಮನ್ಪುಚ್ಚಿ ಬರ್ಪ ಯೂಟ್ಯೂಬ್ ಹುಡುದಿಲ್ಲ ಏನು ಪಾಡು ಪಾತರ್ಬೆ ಹಾಯ್ ಬನ್ನಿ ಹಾಂ ದಾದಾ ಅಂತಂದಿಲ್ಲ ಏನು ತಿಂಡಿ ಸಾಯಂಕಾಲ ಕೂರೆ ಮೂಲೆ ಇಲ್ಲ ಎಂದ ಅಕ್ಕನ ಕಡೆ ಹೋಗ್ತಾರಾ ಅಕ್ಕನ ಕಡೆ ಹೋಗ್ತಾರಾ